ಓ ಗಂಗಯ್ಯ ಈ ಪೊರ್ತುಗುಲನಿಗೆ ಇಂಟರ್ವ್ಯೂ ಮನ್ಪರೆ ಬರ್ತಾರತ್ತ. ನಮಸ್ತೆ ಮಾತರೆಗ್ಲ ಧನುಲಾಕ್ಸ್ ತೂಪಿನ ಮಾತ ಸಬ್ಸ್ಕ್ರೈಬರ್ ವೀಕ್ಷಕರ್ನಗಳಿಗೆ ಸುಲ್ಮೆಲು ನಮಸ್ಕಾರ. ಯಾನ್ ಅಕ್ಷಯದೀಪ್ ಅಂಚನೆ ಎನ್ನೊಟ್ಟಿಗೆ ಧನುಲ ಉಲ್ಲೇರು. ಸೊ ತುಳುನಾಡದ ಮಸ್ತ್ ಪೆರ್ಮೆದ ಕಲಾವಿದ ಎಂಕಲ್ನೊಟ್ಟಿಗೆ ಉಲ್ಲೇರು. ಸೊ ಜನ್ಮಭೂಮಿ ತುಳುನಾಡು ಬುಡ್ದು ಕರ್ಮಭೂಮಿ ಎಂಕಲ್ನ ಕರ್ಮಭೂಮಿ ಮಸ್ಕತ್ಗೆ ಪುದರ್ ದೀತುಜಿ ಪನ್ಪಿನ ನಾಟಕನ್ನೇ ಎಂಕ್ಲೆಗ್ ತೋಜಪಾಯಿರುತ್ತೆ ಮಾತೆರ್ನಲ್ಲ ಪುಗಾರ್ಮೆ ಪಡೆಯರು ಹೌಸ್ ಫುಲ್ ಆದ್ ಮಾತೆರ್ನಲ್ಲ ತಾಟಿಗೆ ಪಾತ್ರ ಚಿತ್ರ ಒಂಜಿ ಬಹು ವಿಶೇಷ ರೀತಿಡ್ ಅರಿಗೆ ಪುಗಾರ್ಮೆ ತಿಕ್ಕದಿನ ರೋಲ್ ಭೂಪಂಡೆ ಪನ್ಪಿನ ರೋಲನ್ನು ಮಲ್ತಿನಾರು. ಸೊ ಬಲ ಎರಡ ಕೇನ್ಗ ಸೊ ಅರೆಗ್ ಮಸ್ಕತ್ಗೆ ಬಂದಾಗ ನಮ್ಮ ತುಳುವರ ಎಂಚಾರನ್ ಗ್ರೀಟ್ ಮಾಡ್ತಾರೆ ಹಾಸ್ಪಿಟಾಲಿಟಿ ಎಂಚೆತ್ತನ್ ಸರ್. ಸೊ ಅಂಚನೆ ಸೂಪರ್ ದಯ ಬಂದಾಗ ಬಿರುವ ಜವನೇರು ಒಂಜಿ ಈ ತಣ್ಣನ್ ತರ್ಪದಿರು ತಣ್ಣನ್ ತರ್ಪೋನ ಮಲ್ಲ ಸಂಗತಿ ಇತ್ತು ಏನು ಸದರ್ ಒಂಜಿ ಸುಮಾರು ಅರಬ್ ಕಂಟ್ರಿ ಸುಮಾರು ಒಂದು ಬರ್ಚಿಂಕ್ ಏತ್ ವರ್ಷ ವೈದ್ಯ ಅಂದು ಆಂಡಲ್ಲ ಒಂಜಿ 22 ಜನನ ತರ್ಪೋನ ಮಲ್ಲ ಸುಲಭದ ಬೆಲೆ ಎತ್ತವು ದೇವನ್ನ ಮಾತಿನ ತರ್ಪದ ಮುಲ್ಪ ಟ್ರೀಟ್ಮೆಂಟ್ ಪಡ್ಕೊಂಡಲ್ಲ ಸುಲಭದ ಬೆಲೆ ಆಯ್ತು ಅಂಚಿನಂಜಿ ಮಲ್ಲ ಸಾಧನೆಗೆ ಜೋಕ್ ನಮ್ಮ ವಿರೋಜವನೇರು ಮಸ್ಕದ್ದಕ್ಕಲು ಮಲ್ದಿರು ಅವೊಂಜಿ ಭಾರಿ ಮಲ್ಲ ಖುಷಿತ ವಿಷಯ ಮಕ್ಕ ತೊಂದರೆ ಇಜ್ಜಿ ಪಾಪ ಎಡ್ಡೆ ವ್ಯವಸ್ಥೆ ಖುಷಿ ಒಂಜಿ ರೀತಿಯಲ್ಲಿ ನಮ್ಮನ್ನು ತೂತೇರು ಸಂತೋಷದ ವಿಷಯ. ಬೊಕ ಈ ಪುದರ್ದಿಜಿ ನಾಟಕ ಒಂಜಿ 28 ವರ್ಷದ ಮಲ್ತೀನಿ ನನ್ನ ಪಾತ್ರ ಬೊಕ ಸುಮಾರು ವರ್ಷ ನಾನು ಡ್ರಾಮಾ ಮತ್ತು ಬುಡ್ದು ಕೆಲವೊಂದು ಬೇರೆ ಬೇರೆ ಕಮಿಟ್ಮೆಂಟ್ ಆಯ ಡ್ರಾಮಾ ಒಂದು ಕಲರ್ಸ್ ಕನ್ನಡ ಬೊಕ್ಕ ಸಿನಿಮಾ ಬಣ್ಣ ಮಜಾ ಟಾಕೀಸ್ ಬಣ್ಣದ್ದು ಪೂರ ಬೊಕ್ಕ ಇತ್ತೆ ವಿಂಜ ಬಣ್ಣ ಇಂಗ್ಲ ದುಂಬದ ತಂಡ ಐಕೋಸ್ಕರ ಒಂಜಿ ನೆಟ್ಟು ಅಪೇಕ್ಷೆಯ ಮೇರೆ ಎಂದು ಬಣ್ಣಲ್ಲಿ ತಪ್ಪ ಒಂದು ಐಕೋಸ್ಕರ ಬೈದಿನಿ ನಾನು ಮಲ್ಲ ಬಾರಿ ಪುರ್ಲುಡ್ ನಮ್ಮನ್ನು ತುಯ್ಯರು ಬೊಕಂತೆ ಶಾರ್ಟ್ ಟೈಮ್ ಮಾಡಿ ಇಂಕ್ಲಿಗೆ ಬತ್ತದ ರಪ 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 ಬತ್ತು ಪೂಪ್ಲೆ ಕಾಂಡು ಅಕ್ಲೆಲ್ಲ ಪಾಪ ಮಲ್ಲ ತನ್ನ ತರ್ಪದ ಒಂಚೂರು ಅಕ್ಲೆಲ್ಲ ಗಡಿ ಬಿಟ್ಟಿತ್ತಿರು ಆರ್ಗನೈಸರ್ ನಕಲು ಮಲ್ಲ ಒಂಜಿ ಮಾತಿರಲ್ಲ ತರ್ಪ ಇರ್ಬಂಡು ಖುಷಿ ಉಂಟು ಎಂಕ್ಲೆಗ್ ನಿಜವಲ್ಲ. ಸೊ ಎಂಕ್ಲೆಗ್ ದಾದ ಖುಷಿ ಪಂಡ ನಮ್ಮನ ತುಳುನಾಡು ಅತ್ತಂದೆ ಕನ್ನಡ ಕ್ಷೇತ್ರಡ್ಲ ಮಸ್ತ್ ಸಾಧನೆ ಮಲ್ದಿನಾರು ಮಸ್ತ್ ಅಭಿಮಾನಿಲೇನು ಪಡೆಯಿನಾರು. ಸೊ ಏನೊಂಜಿ ಎಲ್ಲಿ ಇನ್ಸಿಡೆಂಟ್ ದಾದ ಪಂಡ ಎಂಕ್ಲೊಂಜಿ ಬಸ್ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಪೋನಾಗ ರಾತ್ರಿದ ಜರ್ನಿ ಟ್ರಾವೆಲ್ ಟೈಮ್ ಆರು ಶೂಟಿಂಗ್ ಮುಗಿತದ ಬರ್ಪಿನ ಟೈಮ್ ಮೈಸೂರು ಹಿಡ್ದು ಕುಡ್ಲಗ್ ಬರ್ಪಿನ ಟೈಮ್ ಬಸ್ ಹಿಡ್ ತಿಕ್ಕೇರಿ. ಸೊ ಎಂಕ್ಲೆಗ್ ಇತ್ ಮಸ್ತ್ ಜನ ಊರಿಗೆ ಟ್ರಾವೆಲ್ ಮಲ್ತೊಂದಿತ್ತನಕ್ಲಿಗೆ ಏರೆಗ್ಲ ಒಂಜಿ ಸೂಪರ್ ಡೈನಾಮಿಕ್ ಪರ್ಸನಲ್ ಮಲ್ಲ ಫೇಮಸ್ ಸೆಲೆಬ್ರಿಟಿ ಬತ್ತಿಲ್ಲ ಫೀಲ್ ಆಯ್ತು ಒಂಜಿ ಕಾಮನ್ ಮ್ಯಾನ್ ಲೆಕ್ಕ ನಾರ್ಮಲ್ ಪರ್ಸನ್ ಲೆಕ್ಕ ಬರ್ತದ ಮಾತೆರಡಲ್ಲ ಪಾತೆರ್ದು ಆತ ಡೌನ್ ಟು ಅರ್ಥ ಆದಿಪ್ಪು ನಂಚಿತ್ರ ಒಂಜಿ ಪರ್ಸನಾಲಿಟಿ. ಸೊ ಫಾರ್ ದ್ಯಾಟ್ ಎಂಕ್ಲು ಮಸ್ತ್ ಎಂಕ್ಲು ಯಂಗ್ಸ್ಟರ್ಸ್ ಆದ ಎಂಕ್ಲಿಗೆ ಮಸ್ತ್ ಹೆಮ್ಮೆ ಫೀಲ್ ಆಪುಂಡು ಸರ್. ಥ್ಯಾಂಕ್ ಯು. ಸೊ ಎಂಕ್ಲೊಟ್ಟಿಗೆ ಮಸ್ತ್ ಲೇಟ್ ಆಂಡಾರ ಮೀಟ್ ಮಲ್ಪನಾಗ ಬಟ್ ಸ್ಟಿಲ್ ಆರೊಂಜಿ ಎಂಕ್ಲಿಗೆ ಟೈಮ್ ಕೊರಿಯರ್ ಟೈಮ್ ಟೈರ್ಡ್ ಆತೆ ಪಂಡ ಪ್ರೋಗ್ರಾಮ್ ಆದ್ ಬತ್ತಿನತೆ ಲೇಟ್ ಲಾಂಡ್ ಎಂಗ್ಲ ಟೈಮ್ಗಳ ಮುಲ್ತ ಟೈಮ್ಗಳ ಸೂಟ್ ಆಗಿ ಒಂಚೂರು ಅಂತ ಡಲ್ ಇಲ್ಲ ಡಲ್ ಬೇತೆ ಬೇತೆ ರೀತಿ ನಿಕುಲು ಎನ್ನಂದೆ ಸರಿ ಸರ್ ಮಸ್ತ್ ಥ್ಯಾಂಕ್ಸ್ ಸರ್ ಮಸ್ತ್ ಥ್ಯಾಂಕ್ಸ್. ಪುದರ್ ಎಂಕನ್ನು ಅಂತ ಧನು ಲಾಕ್ಸ್ ಪನ್ಪುನ ಒಂಜಿ ಎಂಕಲೊಂಜಿ ಯೂಟ್ಯೂಬ್ ಚಾನಲ್ ಬೊಕ್ಕ ಸೋಷಿಯಲ್ ಮೀಡಿಯಾಡ್ ಒಂಜಿ ಮಸ್ತ್ ಅಕಲೊಂಜಿ ರಿಸರ್ಚ್ ಮಂತೊಂದುಲ್ಲೆರ್ ಕಲಾವಿದರ್ನ ಬಗ್ಗೆ ಮಸ್ಕತ್ತದ ಆಪುನಂಚಿನ ಬೇತೆ ಬೇತೆ ವಿಷಯಲೆನ್ ಮಾತ ನಿಕುಲು ಪಬ್ಲಿಸಿಟಿ ಮಂತೊಂದುಲ್ಲಾರ್ ನಿಕಲ್ನ ಸಕ್ಸಸ್ ಆವಡ್ ಬೊಕ್ಕ ನಿಕ್ಲೆಡ್ದ ಹತ್ರ ಸಮಾಜ ಒಂಜಿ ಎಡ್ಡೆ ವಿಷಯ ತಿಕ್ಕಡ್ಬಾರ್ದು ಏನೊಂಜಿ ಆಶೆ. ಥ್ಯಾಂಕ್ ಯು ಈಶ್ವರ್. ಓ ಗಂಗಯ್ಯ ಈ ಪೊರ್ತುಗುಲನಿಗೆ ಇಂಟರ್ವ್ಯೂ ಮನ್ಪರೆ ಬರ್ತಾರತ್ತ.